ಹಾಯ್ ರಾಜೀವ್ ಅಕ್ಕ, ಎಂಚಲ್ಲರು ನೀ ಬರ್ನಲ್ಲ. ಸಾರಿ ಸಾರಿ. ಕಾತೊಂದಿತ್ತಾರೆ ಇರು. ಓಕೆ ಓಕೆ ಬರ್ಪುಜಿಂದ ನೆಟ್ವರ್ಕ್ ಇರ್ತತೆ ಅವನ ಸಾಂಡ್ ರಾಜೀವ್ ಅಕ್ಕ ಲೈಕ್ ಕೊರ್ಜಿ ಎರಡು ಲೈಕ್ ಕೊರ್ಲಿ ಅವನ ಸಾಂಡಿ ಕಜಿಪು ಟೊಮೆಟೊ ಸಾಂಬಾರು ಏನ ಅವನ ಸಾಂಡಿ ಇರೇಗ್ದಾದ ರಾಜೀವ್ ಅಕ್ಕ. ಸ್ಪೆಷಲ್ ದಾಲೇಜ್ ವೆಜ್ ಟೊಮೆಟೊ ಸಾಂಬಾರು. ಓ ಇರೇ ಫಿಶಾ ಸೂಪರ್ ಮಾರೆ ಫಿಶ್. ಲೈಕ್ ಕೊರಿಯ ಲೈಕ್ ಕೊರ್ನೇಕ್ ಇನಿ ಚಳಿ ಇಜ್ಜಿ ಮಾರ ಅದೇ ಪೂರ ಓಲರ ಗೊತ್ತು ಜಿನಿ ಲೇಟ್ ಆತೆ ಗಂಟೆ ವರ್ಮ ಕರಿಂಡು ಅತ್ತೆ ಇನಿ ಅಂಚ ಇಜ್ಜೇರು ಭವ್ಯ ಕಾತು ಕಾತು ಪೋಯಿನಿ ನೆಟ್ವರ್ಕ್ ಇಜ್ಜಾಂಡ್ ಅಂಚ ವೀಡಿಯೋ ಅಪ್ಲೋಡ್ ಆವಂದಿತ್ತು ನಾವು ಆಯ್ನೇ ಇಜ್ಜಿ ಅಂಚ ಐತೊಟ್ಟುಗು ಲೈವ್ ಮಲ್ಪರ್ಲ ಆಪುಜಿ ಮಾರೆ ನೆಟ್ವರ್ಕ್ ಯಾವುಜಿ ನಿಕ್ಲೆನ ಲೈಫ್ ಸ್ಟೋರಿ ತುಯ್ಯೆ ಓಕೆ ಓಕೆ ತುಯ್ಯಾರೆ ಎಡ್ಡೆ ಉಂಡು ಅದೇ ಲೈಫ್ ಸ್ಟೋರಿ ಎಡ್ಡೆ ಉಂಡು ಅದೇ ಎಂಚ ಉಂಡು ಲೈಫ್ ಸ್ಟೋರಿ ಎರಡು ಜನ ಉಳ್ಳೇರು ಏರಾವು ಬೇಜಾರ ಅಂಡೆ ದಾಯಿಗ್ ರಾಜೀವ್ ಅಕ್ಕ ಬೇಜಾರಾಯನಿ ಓಯ್ ಬೇಜಾರು ಮಲ್ಪರವಲ್ಲಿ ಅಪ್ಪ. ಎರಡು ಜನ ಏರವು ಮಾರ ಎದುರು ಬಲ್ಲೆ ಪಾತೆರ್ಲಿ ರಾಜೀವ್ ಅಕ್ಕ ಮಾತ್ರ ಪಾತೇರ್ನು ಒಕ್ಕೊಂಜಿ ಜನ ಏರವು ಕಾಸು ಇತ್ತುಂಡನೆ ಜೀವನ ಹತ್ತು ಅಂದೆ ಕಾಸುಲ ಬೋಡಾಪ್ನತ್ತೆ ಇತ್ತೆ ಪನ್ನರ ಆಪುಜಿ ಮಾರೆ ಕಾಸು ಇತ್ತುಂಡನೆ ಜೀವನ ಹತ್ತುಂದು ಪನ್ನರ್ಲ ಆಪುಜಿ ಬೇಗ ಬರ್ಪೇದಂಡ ಅರ್ಲ ಬೈದ್ವೇರು ಬೇಗ ಲೈವ್ ಲೇಟ್ ಆತೆ ಅಕ್ಕ ಇನಿ ಪನೊಂದುಲ್ಲೆ ಸತೀಶ್ ಅನ್ನ ಅಂದಿಯೇ ಸತೀಶ್ ಅನ್ನ ಲೈವ್ ಲೇಟ್ ಆತೆ ಇನಿ ಚಳಿ ಇಜ್ಜಾತೆ ಸತೀಶ್ ಅನ್ನ ಮೋಡತೆ ಅಂಚ ನೆಟ್ವರ್ಕ್ ಇಜ್ಜಿ ಮಾರೆ ಚಳಿ ಜೋರಿತ್ತಿನ ನೆಟ್ವರ್ಕ್ ಲೆಪ್ಪುಂಡು ಮೋಡ ಎತ್ತಿನ ನೆಟ್ವರ್ಕ್ ಇಪ್ಪಿಚ್ಚಿ ಸತೀಶ್ ಅನ್ನಕ್ಕೆ ಏನುಂಡ ಇಜ್ಜ ಉಲ್ಲಾರೇರು ಅಂದು ಯಾನ್ ಕಾತೊಂದಿತ್ತೆ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ಕಾತೊಂದಿತ್ತೆರ್ಗೆ ಓಕೆ ಏನುಂಡೆ ರಾಜೀವ್ ಅಕ್ಕ ಓಕೆ ಥ್ಯಾಂಕ್ ಯು ಹೊರವರ ತಿರ್ಗುಂಡು ಅದೇ ರಾಜೀವ್ ಅಕ್ಕ ಹೊರವರಕ್ಕೆ ಏನುಂಡು ಅಂಚಲ ಉಂಡು ಅತೆ ಪನೊಂದುಲ್ಲೇರು ಸತೀಶ್ ಅನ್ನ ಅಂದು ಸತೀಶ್ ಅನ್ನ ಅಂಚಲ ಉಂಡು ಕೇನುಂಡ ಸತೀಶ್ ಅನ್ನ ಓಕೆ ಓಕೆ ಥ್ಯಾಂಕ್ ಯು ಹೊರವರ ನೆಟ್ವರ್ಕ್ ಪೋಪುಂಡು ಶಿವಕ್ಕ ಪೋಯರ ಅಂದ ಮಾರ ಶಿವಕ್ಕನ ಸುದ್ದಿ ಇಜ್ಜಿನಿ ರಡ್ಡು ಪಾತೆರ ಪೋಯಿನಿ ಯಾರ ನಸಾತು ಅಂದ್ ಚಳಿ ಕಮ್ಮಿ ಉಂಡು ಅಂದಂದು ಇನಿ ಚಳಿ ಇಜ್ಜಿ ರಾಜೀವ್ ಅಕ್ಕ ಮೋಡ ಉಂಡು ಮೋಡ ಫುಲ್ಲು ಮೋಡ ಇಂಚಿ ಅಂದ ರಾಜೀವ್ ಅಕ್ಕ ನೆಟ್ವರ್ಕ್ ಪ್ರಾಬ್ಲಮ್ ಮಸ್ತ್ ಉಂಡು ಸತೀಶ್ ದಾದಾ ಸ್ಪೆಷಲ್ಗೆ ಏನೊಂದುಲ್ಲೆ ರಾಜೀವ್ ಅಕ್ಕ ಸತೀಶ್ ಅನ್ನ ಇರೇ ದಾದಾ ಸ್ಪೆಷಲಿಯೇ ಯಾನ್ಲ ಕಡೆ ಕೇಂಡೆ ಪಂಡಿಜರಾರು ಮತ್ತೆ ರಾಜೀವ್ ಅಕ್ಕಕ್ಕೆ ಏನೊಂದುಲ್ಲೇರು ಸತೀಶ್ ಅನ್ನ ದಾದಾ ಸ್ಪೆಷಲ್ ಇರೇಗ ಎಂಕ್ ತೆತ್ತಿ ಅಕ್ಕ ಸ್ಪೆಷಲ್ ಪನೊಂದುಲ್ಲೇರು ಸತೀಶ್ ಅನ್ನಾಗ ತೆತ್ತಿಗೆ ಭವ್ಯ ಚೋಚನಕ್ಕೆ ಏನೊಂದುಲ್ಲೇರು ಅಂದಂದು ಭವ್ಯ ಚೇಚ ಅಲ್ಲ ಲೈವ್ ಆಪುಂಡು ಅಂತೂದು ಪೋಯ್ನಿ ಆಯ್ ಜತೆ ಅಂಚೆ ಬೊಕ್ಕ ಪೋದು ಚೇಚ
ಓಕೆ. ಅನ್ನ ನನ್ನ ಜೆಪ್ಪುಲೆ ಎಲ್ಲ ಲೈವ್ ಮಲ್ಪುಲೆ ಅಂಚಲ ತಿರ್ಗುವರು ಪನೊಂದುಲ್ಲೆರ್ ಏಮಕ್ಕ. ಅಂದೆ ಏಮಕ್ಕ ಅಂಚಲ ತಿರ್ಗೊಂದುಲ್ಲೆ ನಾನು. ಪಂಜನ ಪೋದು ಜೆಪ್ಪುನೆ ರಾಜೀವ್ ಅಕ್ಕ ಪನೊಂದುಲ್ಲೇರು. ಈರ್ ಅಮ್ಮಗ್ ಪನ್ಪುಜರೆ ಬೇತೆದಲ್ಲ ಕಣವರಗ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ರಾಜೀವ್ ಅಕ್ಕಗ್ ತೆಲ್ಕೆ ಹೊತ್ತುಂಡು. ಎಂಕ್ ಓಲ ಆಪುಂಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಒನಸ ಅಂಡ ಅರೆ ಗೋಲು ಆಪುಂಡ್ಗೆ. ಸತೀಶ್ ಅನ್ನ ಇತ್ತೆ ದಾದ ಅನ್ಪರ್ ಕೇನುಂಡ ಇಜ್ಜ ಸತೀಶ್ ಅನ್ನ ಕೇನುಜ ಇಜ್ಜ ದಾದ ಅಂದೆ ಗೊತ್ತಾಪುಜಿ ಮಾರೆ. ಯಾನ್ ಪಾತೆರ ಅಂದೆ ಅಲ್ಲೇ. ಜೆಪ್ಪುಲೆ ನೆಟ್ವರ್ಕ್ ದ ಮಸ್ತ್ ಪ್ರಾಬ್ಲಮ್ ನಿಕ್ಲೆಗ್ ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ಸರಿ ಆಂಡ್ ಪನ್ಲೆ ಪನೊಂದುಲ್ಲೆರ್ ಜುಬೇದಕ್ಕಲ ಕೇನುಂಡು ಪನೊಂದುಲ್ಲೆರ್. ಸತೀಶ್ ಅನ್ನ ಸರಿ ಆಂಡೆ ಒರೊರ ಅಂಚನೆ ಜುಬೇದಕ್ಕ ಲೈಕ್ ಕೊರ್ ಜಲ್ಡ ಲೈಕ್ ಕೊರ್ಲೆ ಜುಬೇದಕ್ಕ. ರಾಜೀವ್ ಅಕ್ಕ ಇತ್ತೆ ಕೇನುಂಡು ಪನೊಂದುಲ್ಲೆರ್ ಇತ್ತೆ ಕೇನುಂಡು ಅತೆ ಒರೊರ ಕೇನು ಜೊತೆ. ಅವ್ ನೆಟ್ವರ್ಕ್ ಒರ ಗಾಳಿಗ್ ಅಂಚಿ ಇಂಚಿ ಪೋಪುಂಡು ಅತೆ ರಾಜೀವ್ ಅಕ್ಕ. ನೆಟ್ವರ್ಕ್ ಗಾಳಿಗ್ ತಿರ್ಗುನ ಅಂದ್. ಹಾಯ್ ಜುಬೇದ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಜುಬೇದಕ್ಕ ಇರೆಗ್ ಹಾಯ್ ಪಂಡೆರ್ ರಾಜೀವ್ ಅಕ್ಕವೆ. ಜುಬೇದಕ್ಕ ಬಾರಿ ಅಪುರ್ಪ ಇತ್ತೆ. ಲೈಕ್ ಕೊರಿ ಅನ್ನ ಪನೊಂದುಲ್ಲೆರ್ ಜುಬೇದಕ್ಕ. ಓಕೆ ಜುಬೇದಕ್ಕ ಥ್ಯಾಂಕ್ ಯು. ಜುಬೇದಕ್ಕ ದಾದ ಸ್ಪೆಷಲ್ ಹಿ ಹಿ ಪನೊಂದುಲ್ಲೆರ್ ತೆಲ್ಕೆ ಬತ್ತುನರೆಗ್. ಕುಲೆಕ್ಕುಲು ಇಜ್ಜಾತೆ ಅಲ್ಪ ಗೊತ್ತುಜಿ ರಾಜೀವ್ ಅಕ್ಕ ಐಕ್ಲೆ ಎದುರು ತಿಕ್ಕುವನ ಇತ್ತುಂಡಲ್ಲ. ಎದುರು ತಿಕ್ಕು ಜತೆ ಮಾರ್ರೆ. ಪಂಡ್ರಾಪ್ ಜತೆ ಕುಲೆತ್ತು ಪದ್ರಲ್ಲ ಇಪ್ಪತ್ತೆ ರಾಜೀವ್ ಅಕ್ಕ ಐಕ್ಲೆ ಎದುರು ತಿಕ್ಕು ಜನೆ ಮಾರ್ರೆ. ದಾದಾನ್ ಗೊತ್ತಾಪುಜಿ. ಇರೇನ್ ಮರಕ್ ಕಟ್ಟು ಪಾಡೋಡು ಅಕ್ಕಡ ಪನ್ಲೆ ಪನೊಂದುಲ್ಲೆರ್ ಏಮಕ್ಕ ದಾಯಗಿ ದಾಯ ಏಮಕ್ಕ ಮರ ಕಟ್ಟು ಪಾಡ್ನು. ಜುಬೇದಕ್ಕಗ್ ಇಡ್ಲಿ ಚಿಕನ್ ಗಸಿಗೆ ಓ ಸೂಪರ್ ಮಾರ್ರೆ. ಇಡ್ಲಿಲ ಚಿಕನ್ ಗಸಿಗೆ. ಓಯ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಜುಬೇದಕ್ಕಲ. ಐಕುಲು ನೆಟ್ವರ್ಕ್ ಅಡ್ಡ ಬರ್ಪ ತೋಜುಂಡು ಅಂದ ಅಂದ್ ರಾಜೀವ್ ಕತೆ. ಐಕ್ಲೇನ್ ಬಾಟ್ಲಿಡ್ ಬಾರ್ದು ಬಾಯಿ ಮುಚ್ಚೆಲ್ದು ಇದ್ ಬಿಡೋಡು ಅತೆ. ತಿರ್ಗೊಂದು ಇಪ್ಪುವರತೆ ಐಕ್ ಐಕ್ಕ ಓಹೋ ಅಂಚ ಪನ್ಯ ಏಮಕ್ಕ ಐಕ್ ಮರಕ್ಕೆ ನಾನು ಕಟ್ಪಾಡತೆ ತಿರ್ಗೊಂದು ಇಪ್ಪೆ ಐಕ್. ಇರ್ನ ಐಡಿಯ ಎಡ್ಡೆ ಉಂಡು ಮಾರ್ರೆ. ಯಾನ್ ಏತು ಸರಿ ಪಂಡೆ ಮರಾಠ ಕುಲ್ಲೆ ಅಂದು ಅನ್ನೆ ಕೇನುಜೀರ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಮರಾಠ ಕುಲ್ಲುಂಡಲ್ಲ ಆತೆ ಎಲೆ ಏಮಕ್ಕ ಪನ್ಪೆರ್ ಮರಕ್ ಕಟ್ ಪಾಡೊಡೊಂದು. ಸತೀಶ್ ಅನ್ನೆ ಪನ್ಪೆರ್ ಮರಾಠ ಕುಲ್ಲೊಡೊಂದು ಏರ್ನ ಕೇನ್ನೆ ಅನ್. ಜುಬೇದಕ್ಕ ಪಿದಾಡಿಯರ್ ಓಕೆ ಗುಡ್ ನೈಟ್ ಪನೊಂದುಲ್ಲೆರ್ ಓಕೆ ಓಕೆ ಜುಬೇದಕ್ಕ ಗುಡ್ ನೈಟ್ ಇರೆಗ್ಲ. ಪೋಯಿ ಪೋಯಿ ನಮ್ಮ ಜುಬೇದ ನಡೆಗ್ ಪನೊಂದುಲ್ಲೆರ್ ಅಂಜಿ ರಾಜೀವ್ ಅಕ್ಕ ತುಲೆ ಪೋಯಿ ಪೋಯಿ ಪನ್ನಗಾರ್ ಓಕೆ ಗುಡ್ ನೈಟ್ ಪಂಡೆರ್ ಜುಬೇದಕ್ಕ. ಇಲ್ಲದ ಮಾಡುಡು ಕುಲ್ಲೆ ಪನೊಂದುಲ್ಲೆರ್ ಅಂದಂದ ನಾ ಮಾಡುಡು ಕುಲ್ಲೋಡ ಅಂದ್ ಮಾರ್ರೆ ನೆಟ್ವರ್ಕ್ಗ್. ಎಂಕ್ಲೆ ಮೂಲೊಂಜಿ ಟವರ್ ಒಂಜಿ 3 ಕಿಲೋಮೀಟರ್ ಉಂಡಿಯೇ ಟವರ್. 3 ಕಿಲೋಮೀಟರ್ ಇಪ್ಪುನಿ ಮಾರ್ರೆ ಆಂಡಲ ಒಂಜಿ ನೆಟ್ವರ್ಕ್ ಕರೆಕ್ಟ್ ತಿಕ್ಕು ಜತ ಜಾಸ್ತಿದಲ ದೂರ ಇಜ್ಜಿ. ನಾನು ಎಲ್ಲೆಡ್ದೋಕ ನಾನು ಮಾಡ್ಗೆ ಪೋಪೆ ಒಂಜಿ ಲೆಂಚಿ ದೀಪೆ ಮಾಡ್ಗ್ ಮಾಡುಡು ಪೋದು ಕ್ಲೋನ್ ಬೆ
ಮರಾಠಗುಳುಂಡ ಮಂಗೆ ಅನ್ಪೆರೆ ಏಮಕ್ಕ ಐಕ್ ಮಾಡುಡುಗುಲ್ವೆ ಏಮಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ ಈರು ಬೇತೆ ಇಲ್ಲು ಕಟ್ಲೆ ನೆಟ್ವರ್ಕ್ ದಲ್ಪ ಓ ದೇವರನೇ ಏಮಕ್ಕನ ಐಡಿಯಾಗ ಕೊರೋಡೋ ಇಟ್ಟು ಗೊತ್ತುಂಡ ನೆಟ್ವರ್ಕ್ ದಲ್ಪ ಬೋದು ಇಲ್ಲು ಕಟ್ಟೋಡ್ಗೆ ಎಡ್ಡೆ ಐಡಿಯಾ ಕೊರ್ಪಾರ ಮಾರ್ರೆ ಇರೆಗ್ ವೆಜ್ಜಾ ಬಟ್ರೇನು ಲೆತ್ತೊಂದು ಬತ್ತದು ಸ್ವಲ್ಪ ನೆಟ್ವರ್ಕ್ ಸಿಕ್ಕುಂಡು ಅಂದು ಜಾಗ ತೂಲೆ ಅನ್ನ ಅಯ್ಯ ಒರಿಯರಿ ಅನ್ನ ಐಡಿಯಾ ತೂವೊಡು ಮರ ಹೇಮಕ್ಕ ಪನ್ಪೆರ್ ನೆಟ್ವರ್ಕ್ ಅಲ್ಪ ಪೋದು ಇಲ್ಲು ಕಟ್ಟೋಡ್ಗೆ ಸತೀಶ್ ಅನ್ನ ಪನ್ಪೆರ್ ಬಟ್ರೇನ್ ಲೆತ್ತ ಬತ್ತದ ನೆಟ್ವರ್ಕ್ ಸ್ವಲ್ಪ ತಿಕ್ಕುಂಡು ಜಾಗ ತೂವೋಡ್ಗೆ ಭಯಂಕರದ ಐಡಿಯಲ್ ಮಾರ್ರೆ ರಾಜೀವ್ ಯಾಕ ದಾದ ಐಡಿಯಾ ಕೊರ್ಪೆರ ಗೊತ್ತು ಯಾರು ಇಲ್ಲದ ಮಾಡುಡು ಕುಲ್ಲರ ಉಂಡೇರು ಇರೆಗ್ ದಾನೆ ಮಾಮನ್ನಡ ಕೇನ್ಲೆ ಜಾಗ ಪನೊಂದುಲ್ಲೇರು ಏರ್ಡ ಏಮಕ್ಕ ಮಾಮನ್ನಡ ಏರ್ಡ ಮಾಮನ್ನಡ ಕೇನುಂಡು ದಾದಾಂಡ ಇಟ್ಟುದ ಮಲ್ಪುಲೆ ಅಲ್ಪ ಕುಲ್ಲರೆಗ್ ಅನ್ನ ದಾದ ಅಲ್ಪಡ್ ಸತೀಶ್ ಅನ್ನ ಕುಲ್ಲಾರೆಗ್ ಹೇಮಕ್ಕ ಮಾಮನ್ನಡ ಕೇನ್ಲೆ ಜಾಗ ಬಂಡೇರು ಎರಡ ಮಾಮನ್ನಡ ಅನ್ ಗೊತ್ತು ಈರ್ನ ಮಾಮನ್ನಗ ತೋಟ ಪೂರ ಉಂಡತೆ ಅವ್ಲ ಐಡ್ದುಮು ನೆಟ್ವರ್ಕ್ ಇಜ್ಜಿ ಅವ್ಲು ಈತ್ಲ ನೆಟ್ವರ್ಕ್ ಇಜ್ಜಿ ಮಾರೆ ಇರ್ ಪೋದ್ಬೋದು ಅವ್ಲು ಕುಲ್ಲರ ಅನ್ಪರತ್ತ ಮೂಲಂಡ ಈತಂಡಲ ನೆಟ್ವರ್ಕ್ ಉಂಡು ಅವ್ಲು ಪೋದು ಕುಲ್ಲುಂಡ ನೆಟ್ವರ್ಕ್ ಇಜ್ಜಿ ಮುಲ್ಪ ಎನ್ನ ಜಾಗ ಉಂಡು ಮುಲ್ಪ ಇಲ್ಲು ಕಟ್ಟುಲೆ ಪನೊಂದುಲ್ಲೇರ್ ಸತೀಶ್ ಅನ್ನಿ ಅವ್ವಂಡಾವು ಸತೀಶ್ ಅನ್ನ ಅಲ್ಪ ಸತೀಶ್ ಅಣ್ಣನ ಜಾಗ ಉಂಡುಗೆ ಅಲ್ಪ ಬೋದು ಇಲ್ಲು ಕಟ್ಟೋಡ್ಗೆ ಅಲ್ಪ ನೆಟ್ವರ್ಕ್ ಲಾಯ್ಕ್ ಉಂಡುಗೆ ನಿಕ್ಲೆನ ವಿಡಿಯೋ ಬತ್ತುಂಡೆ ಇತ್ತೆ ತುಯ್ಯೆ ಓಕೆ ಥ್ಯಾಂಕ್ ಯು ರಾಜೀವ್ ಅಕ್ಕ ಈ ರೀತಿ ವಿಡಿಯೋ ದಾಡೆ ಪೋದು ಬತ್ತುನಾ ಅತಿ ಹೇಮಕ್ಕ ಮಾಮನ್ನಡ ಜಾಗಕ್ಕೆ ಏನಾರ ಬಂಡಾರತ್ತೆ ಐಡ್ದು ಮೂಲೆ ಅಂತೆ ನೆಟ್ವರ್ಕ್ ಉಂಡು ಅವಳು ನೆಟ್ವರ್ಕ್ ದ ದಾಲೇಜ್ ಅವಳು ಕಾಲ್ ಬರ್ಪಿನಿ ಬಂಗ್ ಮಗು
సతీష్ అన్న 3 లక్ష ఉండతే అవు ఇరేగాండి ఇల్లు కట్టారే పనందులే రేమక్క అవు అర మదిమేక దీతుని ఏమక్క కాసు ಐಟ್ ಇಲ್ಲು ಕಟ್ಟೆಂಡ ಎಂಚ ಏಮಕ್ಕ ಅವು ಸತೀಶ್ ಅಣ್ಣ ಮದಿಮೆಗ್ ನಾಗೇಶ್ ಅಣ್ಣ ಕೊಡ್ತೀನಿ ಮಾರೆ ಮದಿಮೆ ಕೊರ್ರ ಮದಿಮೆ ದಾನಿ ಕೊರ್ಲೆ ಬಂದು ಕೊಡ್ತೇರು ಅವು ಕಾಸು ತಿರ್ಗೊಂದಿತ್ತುಂಡು ಐಕ್ ಯೂಟ್ಯೂಬ್ ಪೋಯ ನಿಕ್ಲೆನ వీడియో బతుండు తూదు బత్తిని పనందులే రాజీవి అక్క అందే రాజీవి అక్క హైప్ కొరలేవే హైప్ కొరలే రాజీవి అక్క వీడియోకు ಬೊಕ ಎನ್ನ ಮದಿಮೆ ಏಮಕ್ಕ ಪನೊಂದುಲ್ಲೆರ್ ತೂಲೆ ಸತೀಶ್ ಅನ್ನ ಈರ್ನ ಮದಿಮೆಗ್ ನಾಗೇಶ್ ಅನ್ನ ಕೊಡ್ತುನ 3 ಲಕ್ಷ ಐಟ್ ಯಾನ್ ಇಲ್ಲು ಕಟ್ಟೋಡ್ಗೆ ತುಲೆ ಏಮ ಕಾರ್ ಪನೊಂದುಲ್ಲೆರ್ ಬೊಕ ಎನ್ನ ಮದಿಮೆ ಹೇಮಕ್ಕ ಪನೊಂದುಲ್ಲೆರ್ ಬೊಕಾರೆ ಮದಿಮೆ ಅವರ್ಚ ಸತೀಶ್ ಅನ್ನ ಅರ್ನದ ಮದಿಮೆದ ಕಾಸು ಯಾನ್ ಇಲ್ಲು ಕಟ್ಟುನ ಅರೆ ಹೇಮಕ್ಕ ಒಂಜಿ ಬೋಡಾಪಿನ ಒಂಜಿ ಐಡಿಯಾ ಕೊರ್ಪುಜೆರಿ ಬೊರ್ಚಾಂದಿನೇ ಐಡಿಯಾ ಕೊರ್ಪುನ ಹೇಮಕ್ಕ ಮದಿಮೆಗ್ ಹೇಮಕ್ಕ ಕೊರ್ಪೆರ್ ಅಂಚಂಡಾವು ఏమక్క మదిమే గీరు కొరపర్రా అంచండావు ಅಂದ್ ಮಾರ ಏಮಕ್ಕ ಒಂಜಿ ಬೋಡಿತ್ತಿನ ಐಡಿಯಾ ಕೊರ್ಪುಜೆರ್ ಏರೇರ್ನ ಕಾಸುಡು ಯಾನ್ ಇಲ್ಲು ಕಟ್ಟೋಡ್ಗೆ ಆರ್ನ ಐಡಿಯಾ ತುಲೆ ಎಂಚಿನ ಜಾಗ ಬೊಕ ಮಾಮಂಡಡಕೇನೊಡ್ಗೆ ಅವ್ಲು ತೋಟ ಉಂಡ್ಗೆ ಐಡ್ದು ಮೂಲೆ ಕುಲ್ಲೊಲಿ ಮೂಲು ನೆಟ್ವರ್ಕ್ ಅಂಡಲ ಉಂಡು ಅವ್ಲು ನೆಟ್ವರ್ಕ್ ಲೆಜ್ ಯಾನ್ ಕೊರ್ಪೆವನಂದುಲ್ಲೆರ್ ಸತೀಶ್ ಅನ್ನ ಅಂಚಂಡ ಐಟ್ 3 ಲಕ್ಷ ಇಲ್ಲು ಕಟ್ಟುಬೇವೆ ಅಲ್ಲಿ ಯಾರು ಕೊರ್ಪೇರಿಗೆ ಏಮಕ್ಕ ಕೊರಂಡ ಆವು ಪನ್ನೊಂದುಲ್ಲೆ ರಾವ್ಗೆ ಅಲ್ಲಿ ಸತೀಶನ ಲಾವು ಪಂಡೇರ ಅಪ್ಪ ನನ್ನ ಆವು ದುಡ್ಡು ದೆಪ್ಪೆನ್ ಖರ್ಚಂಡ ಮಲ್ಲೆ ಜಾತ ಸತೀಶನ್ ಆರು ಕೊರ್ಪೇರತ್ತೆ ನಾನು ಬೊಕ್ಕ ಏನಾರ ಬಲ್ಲೀರು ನಾನು ಹೇಮಕ್ಕಡಕೇನ್ಲೆ ಸತೀಶ್ ತೂಲೆ ಏತ್ ಎಡ್ಡೆ ಇರೇನ ಹೇಮ ಸಿಸ್ಟಾರ್ ಪನಂದುಲ್ಲೇರು ಅಂದ್ ಹೇಮ ಸಿಸ್ಟರ್ ಏತ್ ಎಡ್ಡೆ ಆರು ಇನಿ ಕೊರಿಯರ್ಡೆ ಎಲ್ಲ ಪಿರಗೆ ತೊನ್ಬೇರು ಅತೆ ಹೇಮಕ್ಕ ಆರು ಪಿರಕೇನು ಬೇರಿ ಎಂಕುಲಂಡ ಪಿರಗೇನು ಜತೆ ಎನ್ನ ಜಾಗ ಮಾರುವೆ ಗೆತ್ತೊನ್ಲೆ ಪನಂದುಲ್ಲೇರು ಸತೀಶನ ಅಂದೇ ಸತೀಶನ ಜಾಗ ಮಾರುವಾರ ಸತೀಶ್ ಅಣ್ಣಗ್ ದಾಯಗ್ ಜಾಗ ಉಂಡುಗೆ ಅತ್ತ ಅವ್ವೇ ಯಾವು ಜಾ ಅನ್ನಾಗ್ ಪನೊಂದುಲ್ಲೆರ್ ಅವ್ಲ ಆವು ಏಮಕ್ಕ ಅಂದ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ 3 ಲಕ್ಷ ಏತ್ ಮಲ್ಲ ಇಲ್ಲ ಅವು ಒಂಜಿ ಲೈವ್ ಮಲ್ಪರ ಯಾವು ರಾಜೀವ್ ಅಕ್ಕ ಅವು ಲೈವ್ಗ್ ಮಾತ್ರ ಇಲ್ಲು ಬೊಕ್ಕ ಪೂರ ಕುಲ್ಲಾರೆಜ್ಜಿ ಅವು ಲೈವ್ ಮಲ್ತು ಬರ್ರ ಮಾತ್ರ ಲೈವ್ ಸ್ಟಾರ್ಟ್ ಆನಾಗ ಮಾತ್ರ ಇಲ್ಲು ಬೊಕ್ಕೆಜ್ಜಿ ಬೊಕ ಬಾಕಿಲ್ ಬಣ್ಣ ಬೊಕ ಬರ್ಪುನ್ ಬೊಕ ಮನದಾನೆ ಲೈವ್ ಸ್ಟಾರ್ಟ್ ಮಲ್ಪ ಪೋಪುನ ಇಲ್ಲಾಗ ಒನಸಾಂಡಕ್ಕೆ ಏನೊಂದುಲ್ಲೇರು ಶುಭಕ್ಕ ಒನಸಾಂಡ್ ಶುಭಕ್ಕ ಈಗಿನ ಒನಸಾಂಡೆ ದಾದಾ ಸ್ಪೆಷಲ್ ಹೇಮಕ್ಕ ಅದೆಲ್ಲ ಕುರೆ ಹತ್ತು ಪನೊಂದುಲ್ಲೇರು ಹೇಮಕ್ಕ ಕುರೆ ಹತ್ತಿಗೆ ಸತೀಶನೇ ಪನೊಂದುಲ್ಲೇರು ನಾಗೇಶನ್ನೇ ಬತ್ತೇರು ಜೈ ಶ್ರೀರಾಮ್ ಪನೊಂದುಲ್ಲೇರು ಬಲೆ ನಾಗೇಶನ್ನ ಸ್ವಾಗತ ಒನಸಾಂಡೆ ಇರ್ನ ಒಲ್ಪ ಒಪ್ಪುನು ಸತೀಶ್ ಪನೊಂದುಲ್ಲೇರು ನಾಗೇಶ್ ಅಣ್ಣ 90 ಬತ್ತುಂಡು ಶುಭಕ್ಕ ಲೈಕ್ ಕೊರ್ತಾರೆ ಲೈಕ್ ಕೊರ್ಜಾರ ಲೈಕ್ ಕೊರ್ಲಿ ಸತೀಶ್ ಅಣ್ಣ ರಾಜೀವ್ ಅಕ್ಕ ಏನಂದುಲ್ಲೇರಿ ಒಲ್ಪ ಇಪ್ಪುನು ಒಂದು ಕಾಂತಾರದ ಇಲ್ಲಿ ಯಾವುಂಡು ಕಾಂತಾರದ ಇಲ್ಲಿ ಯಾವು ಸತೀಶ್ ಅಣ್ಣ ಅವು ಉಂಡತೀರ್ನಲ್ಪ ಕಾಂತಾರದ ಇಲ್ಲು ಅಡೆಗೆ ಬಕ್ಕ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಶುಭಕ್ಕ ಲೈಕ್ ಕೊರ್ನೇಕ್ ಶುಭಕ್ಕಗೆ ದಾದಾ ಸ್ಪೆಷಲ್ ಇನ್ನಿ ನಮ್ಮ ನಿವಾಸ ಚಾನೆಲ್ಗಳ ಸಪೋರ್ಟ್ ಮಲ್ಪಲೆ ಏರ್ಪುರ ಲೈವ್ ಉಡುಲ್ಲಾರು ನಮ್ಮ ನಿವಾಸ ಚಾನೆಲ್ಗಳ ಸಪೋರ್ಟ್ ಮಲ್ಪಲೆ ಶುಭಕ್ಕಾಗ್ಲ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ಕಾಸು ಉಂಡಾಕ ಏನೊಂದುಲ್ಲೇರು ನಾಗೇಶ್ ಅಣ್ಣ ಕಾಸು ಇಜ್ಜಿ ನಾಗೇಶ್ ಅಣ್ಣ ಕಾಸು ಖಾಲಿ ನಾಗೇಶ್ ಅಣ್ಣ ಕಾಸು ಖಾಲಿ ಸತೀಶ್ ಅಣ್ಣ ನಮಸ್ತೆ ಪನೊಂದುಲ್ಲೇರು ಶುಭಕ್ಕ ಯಾನ್ ಗುಡ್ಡೆಡು ಇಪ್ಪುನು ರಾಜೀವಿ ಅಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ರಾಜೀವಿ ಅಕ್ಕ ಇರು ಓಲಿಪ್ಪುನು ಕೇಂದ್ರತ ಸತೀಶ್ ಅಣ್ಣಗ್ ಯಾರು ಪನೊಂದುಲ್ಲೇರು ಯಾನ್ ಗುಡ್ಡೆಡು ಇಪ್ಪುನಿ ಪನೊಂದುಲ್ಲೇರು ನಾಗೇಶ್ ಅನ್ನೆ ತೆಲ್ತೊಂದುಲ್ಲೇರು ನಾಗೇಶ್ ಅಣ್ಣ ಕಾಸು ಖಾಲಿ ಇರೇ ಚಿಕನ್ ಕರಿಯಾ ಶುಭಕ್ಕಗ್ ಚಿಕನ್ ಕರಿ ಸೂಪರ್ ಚಿಕನ್
ಅಂತೂ ಇಂತೂ ನಾಗೇಶ್ ಅಣ್ಣ ಸತೀಶ್ ಅಣ್ಣಗ ಮದಿಮೆ ಇಜ್ಜ ಅಂದ್ ಮಾರ ಈ ಸರ್ತಿಲ ಕೊರ್ನ್ಯಾಕ ಕಾಸು ಖಾಲಿ ಅಂಡು. ಎನ್ನ ಊರು ಪೆರ್ಡೂರು ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ರಾಜೀವಿ ಅಕ್ಕ ಉಲ್ಲಾರೆ ಸತೀಶ್ ಅಣ್ಣನ ಊರು ಪೆರ್ಡೂರು ಅವೇ. ಪೆರ್ಡೂರು ದನ್ನೆ ಸತೀಶ್ ಅನ್ನೆ. ಕಾಸ್ಪುರ ಕಾಲಿಗೆ ನಾಗೇಶನ್ನ ಮದಿಮೆದ ಆಸೆ ಬುಡಿಯಯ್ಯನ್ ಪನೊಂದುಲ್ಲೇರ್. ನಾಗೇಶನ್ನ ಕಾಸು ಖಾಲಿ ಆಣತೆ ಸತೀಶ್ ಅಣ್ಣೆ ಮದಿಮೆದ ಆಸೆ ಬುಡಿಯಕ್ಕೆ. ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣ ಇತ್ತಂಡ ಕೊರುವೇರಿ ರೆಡ್ಡೆ ಅನ್ನೆತ ಕಾಸು ಇತ್ತಂಡ ಕೊರುವೇರು ಅರು ಕೂಡ ಬುಡ್ದು ಪಾಡಾಯರು ಸತೀಶ್ ಅಣ್ಣವೇ. ಇರು ಮದ್ಮೆದ ಆಸೆ ಬುಡೊಡ್ಚಿ ಮದ್ಮೆ ಆಪುಂಡೇರೆಗ್ ಬೊಕ ಹೇಮಕ್ಕ ಕೊರ್ಪೆ ಬಂಡೇರತ್ತ ಅಂತೆ ಕಾಸು ಆರ್ಲ ಕೊರುವೆರು. ಲವ್ ಉಂಡಾಕೆನೊಂದುಲ್ಲೇರ್ ನಾಗೇಶ್ ಅನ್ನೆ ಸತೀಶ್ ಅಣ್ಣ ಲವ್ ಉಂಡಾಗೆ. ಸತೀಶ್ ಅಣ್ಣ ತೂಲೆ ನಾಗೇಶ್ ಅನ್ನಕ್ಕೇನು ಲವ್ ಉಂಡಕೇನೊಂದುಲ್ಲೇರ್ ದಾದಾನ್ ಪರೇರು. ರಡೇ ಜನ ಐಡಿ ಡಿಪ್ಪಿನಿ ಅತ್ತ. ಸತೀಶ್ ಅಣ್ಣ ಎಲ್ಲ ಪೋಯರ ಮಾರ್ರೆ. ಲವ್ ಇಪ್ಪುನಂಡ ಪೊನ್ನು ಕೇನ್ವೆನಯ್ಯನು ನಾಗೇಶ್ ಅಣ್ಣ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ನಾಗೇಶ್ ಅಣ್ಣ ಅಂದೆ ಇರಂಚ ಪನೊಲ್ಯ ಸತೀಶ್ ಅಣ್ಣ ಗಾರ್ ಲವ್ ಇಪ್ಪುನಂಡ ಪೊನ್ನು ಕೇನ್ ಬೆರಾಯೆ ತೂಲೆ ನೆರೊಂದುಲ್ಲೇರ್ ಮುಲ್ಲು ಸತೀಶ್ ಅನ್ನೆ. ಆರೊಂಜಂಚ ಕೇನು ನನ ಪನೊಂದುಲ್ಲೇರ್ ಅಂದ್ಯ ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣಗ್ ದಾಲ ಗೊತ್ತಾಪು ಜತೆ ಲವ್ ಇತ್ತಂಡೇರ್ ಪೊನ್ನುಗೇನ್ ಬರ್ರ. ಅದೇ ಸತೀಶ್ ಅಣ್ಣ ತೆಲ್ಕೆಯಾರ್ ನೀರೆಗ್ ಲವ್ ಉಂಡಾರೆಗ್ ಏನೊಂದುಲ್ಲೇರ್ ನಾಗೇಶ್ ಅನ್ನೆ. ನಾಗೇಶ್ ಅಣ್ಣ ಲವ್ ಇತ್ತಂಡಾರ್ ಪೊನ್ನು ಕೇನ್ವೆನಯ್ಯನ್ ಪನೊಂದುಲ್ಲೇರ್ ತೂಲೆ. ಲವ್ ಇಜ್ಜಿಗೆ ಲವ್ ಇತ್ತಂಡಾರ್ ಪೊನ್ನು ಕೇನ್ ಬೆನ ಪನೊಂದುಲ್ಲೇರ್ ತೂಲೆ ಸತೀಶ್ ಅನ್ನೆ. ಏರ್ಪನ್ನಿ ನಾಗೇಶ್ ಅಣ್ಣ ಒಲ್ಪಾಂಡಲ ಕೇಂದು ತುಯ್ಯಾರ ಹಾಕೇನೊಂದುಲ್ಲೇರ್ ಸತೀಶ್ ಅನ್ನೆ. ನಾಗೇಶ್ ಅಣ್ಣ ಇರೆಗ್ ಏರ್ಪನ್ನಿ ಒಲ್ಪಾಂಡಲ ಕೇಂದು ತುಯ್ಯಾರ ಅಂದ್ ರಡ್ಡು ಲವ್ ಉಂಡಾಕೇನೊಂದುಲ್ಲೇರ್ ಒಂದು ವಲ್ಲ ಕೇಂದೇರಿಯೇ. ಸತೀಶ್ ಅಣ್ಣ ಅರ್ ಬಟೇಟ ಕೇಂದೇರ್ ಅಂತುಲ್ಲೇರ್ ರಡ್ಡು ಲವ್ ಉಂಡು ಪನೊಂದುಲ್ಲೇರ್ ಉಂಡಾಕೇನೊಂದುಲ್ಲೇರ್. ತಿರುಗುಂಡುಗೆ ನಾಗೇಶ್ ಅಣ್ಣಗ್ ತಿರುಗುಂಡು ತಿರುಗುಂಡು.
ಕಾಲೇಜಿಗ್ ಫಸ್ಟ್ ಲವ್ ಮಲ್ಪರೆಗ್ ಬಲ್ಲಿ ಎಂಕಲೆಗ್ ಸಿಕ್ಕುಂಡು ಅಂದು ಗ್ಯಾರಂಟಿ ಇಜ್ಜಿ ಪನೊಂದುಲ್ಲೆರ್. ಮದಿಮೆ ಆಯಿ ಬೊಕ್ಕ ಲವ್ ಮಲ್ಪುನ. ಫಸ್ಟ್ ಲವ್ ಮದಿಮೆ ಆಯಿ ಬೊಕ್ಕ ಲವ್ ಮಲ್ಪುನ ಉಡೆದಿಗ್ ಫಸ್ಟ್ ಲವ್ ಮಲ್ಪರೆಗ್ ಬಲ್ಲಿ ಎಂಕ್ಲೆಗ್ ಸಿಕ್ಕುಂಡು ಅಂದು ಗ್ಯಾರಂಟಿ ಇಜ್ಜಿ. ಆಹಾ, ಮದಿಮೆ ಆಯ್ಬೇಕನೆ ಲವ್ ಮಲ್ಪುನ್ ಗ್ಯಾರ್. ಅರಸು ಸಿನಿಮಾ 2 ಲವ್ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ. ಅರಸು ಸಿನಿಮಾ 2 ಲವ್.